ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಪರ್ಂದದ ಚಪಾತಿ ಅವೇ ನಿಂಚ ಮನ್ಪುನಿ ಪಂದು ತೂಕನಿ ಬಲ್ಲೆ ಇತ್ತ ಐಕ್ ಬೋಡ ಐನ ಸಾಮಾನುಲೇನು ತೂಕ ಒಂಜಿ ಕಪ್ಪು ಗೋದ್ದ ಪೊಡಿ, ರೆಡ್ ಪರ್ಂದು, ಬೆಣ್ಣೆ, ಒಂಜಿ ಚಮಚ ಸಕ್ಕರೆ. ಇತ್ತ ಗೋದ್ದ ಪೊಡಿನ ಕಲಪೆರ ಪಾಡೊಂದುಲ್ಲ, ಇತ್ತ ಮ್ಯಾಶ್ ಮಂತ್ ದಿನ ಪರ್ಂದನ ಪಾಡೊಂದುಲ್ಲ. ನಾನು ಉಪ್ಪು ಪಾಡ್ಗ ಉಪ್ಪು ರುಚಿಗೆ ಎತ್ತು ಬೋಡ ಅತ್ತ ಪಾಡ್ನಾಂಡು ನಾನು ಒಂಜಿ ಚಮಚದತ್ತು ಸಕ್ಕರೆನ ಪಾಡೊಂದುಲ್ಲ. ನೇನು ಮಾತ್ರ ಎಡ್ಡೆಡು ಮಿಕ್ಸ್ ಮನ್ಪೋಡು. ನಾನು ಇತ್ತ ಬೋಡ ಐನಾತು ನೀರು ಪಾರ್ದು ಅವೇನು ಕಲಪೋಡು. ಕಲಪುನ ಜಾಗ್ರತೆಡ್ ಕಲಪೋಡು. ಹೊರನೆ ನೀರು ಪಾಡ್ನ ನೀರು ಹಾಪುಂಡು ಒಂತಂತ ನೀರು ಪಾರ್ದು ಕಲತನಾಂಡು ಸಕ್ಕರೆ ಬೋಡಿತ್ತನ ಪಾಡೊಲ್ಲಿ ಜನ ಬೊರ್ಚಿ ಇತ್ತ ಅಂಟು ಮಂತದಾತುಂಡು. ಇದು ಅಂಟು ಮಂತನ ಯಾವು ನಾನು ಇತ್ತ ಇಕ್ಕ ಎಣ್ಣೆನ ಪಾರ್ದು ಅವೇ ನೀಡಿ ಪೂಜಿದು ಅವೇನು ಅರ್ಧ ಗಂಟೆದ ಪೊರ್ತು ಮುಚ್ಚಿದ್ದೀಕ ಅಂಟು ಮಂತದು ಮುಚ್ಚಿದೀಪು ನೇಡ್ದಾದ ಅವು ಸಾಫ್ಟ್ ಬರ್ಪುಂಡು. ಇತ್ತ ಅಂಟು ರೆಡಿ ಆತುಂಡು. ಇತ್ತ ಅವೇನು ಚಪಾತಿ ಲಾಟ್ಗ ಚಪಾತಿ ನಿಕ್ಲೆ ಓ ಶೇಪುಡು ಬೋಡು ಆ ಶೇಪುಡು ಲಾಟ್ಲೆ ಯಾನ್ ಮೂಲು ರೌಂಡು ಶೇಪುಡು ಲಾಟ ಒಂದುಲ್ಲೆ ಪರ್ಂದು ಪಾಡ್ ನೇಡ್ದಾದು ಎಡ್ಡೆ ರುಚಿಯಾದ ಬರ್ಪುಂಡು. ಅಂಚನೆ ಜೀರ್ನಲ ಎಡ್ಡೆಡು ಹಾಪುಂಡು. ಇದು ಜೋಕ್ಲೆಗ್ಲ ಇಷ್ಟ ಹಾಪುಂಡು, ಅಂಚನೆ ಮಲ್ಲಕ್ಲೆಗ್ಲ ಇಷ್ಟ ಹಾಪುಂಡು. ಗೋದ್ದ ಪೊಡಿ ಬೇಗ ಜೀರ್ನ ಹಾಪು ಜೈಕ ಬೋಡದು ಪರ್ನು ಪಾಡ್ನೆ ಹಿಡ್ದು ಬೇಗ ಜೀರ್ನ ಹಾಪುಂಡು. ನಾನೆತ್ತ ಚಪಾತಿ ಲಾಟ ದಾಂಡ ಅವೇನಿತ್ತ ಕಾಯರೆ ಪಾಡ್ನಾಗ ಗ್ಯಾಸನ್ನು ಮೆಲ್ಲ ದೀವೋಡು ಇಜನ ಕರ್ಚುಂಡು. ಒಂಜಿ ಸೈಡ್ ಕಾಯ್ದುಂಡು ನಾನು ಪಿರೊಂಜಿ ಸೈಡ್ ಕಾಯ್ಪುಗ ಇತ್ತ ಈಗ ಬೆಣ್ಣೆನ ಪಾಡ್ದು ಇಡೀ ಜಾಗೆಗೆ ಮಾತ್ರ ತಾಗವಡು. ಬೆಣ್ಣೆದ ಬದಲಿಗೆ ತುಪ್ಪಲ್ನ ಪಾಡೊಲ್ಲಿ ಎಣ್ಣೆಲ್ನ ಪಾಡೊಲ್ಲಿ ಓ ಬೋಡನೆಲ್ಲ ಪಾಡೊಲ್ಲಿ. ಇತ್ತ ಪಿರೊಂಜಿ ಸೈಡ್ ಕಾಯ್ಪುಗ ಇತ್ತ ಐಕಲ ಬೆಣ್ಣೆನ ಪಾಡ್ಗ ಇಂಚ ಮಂತದು ಕೊರ್ನೆ ಚಪಾತಿ ತಿನ್ನಕ್ಕೆಲ್ಲ ತಿನ್ಪೇರು ಆರೋಗ್ಯಗ್ಲ ಎಡ್ಡೆ. ಚಪಾತಿ ಕಾಯ್ತದಾತು ನಾನು ಅವೇನು ಪ್ಲೇಟ್ ಪಾಡ್ಗ ಪರ್ಂದದ ಚಪಾತಿ ಇತ್ತ ರೆಡಿ ಆತುಂಡು. ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪಲ್ಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೋಚಿ. ಥ್ಯಾಂಕ್ ಯು.